ಉಳ್ಳಾಲದ ಭೀಷ್ಮೆ ಪಡೆದೆ ಪುದರ್ ಪೋಯಿನಂಚಿನ ಹಿರಿಯ ವ್ಯಕ್ತಿ ನಮಕ್ ಮಾತೆರೆಗ್ಲ ಆದರ್ಶಪ್ರಾಯರಂಚಿನ ಸೀತಾರಾಮ್ ಬಂಗೇರ್ ಅವು ಒಂಜಿ ಪಕ್ಷ ನಿರ್ದಿಷ್ಟವಾದ ಪಕ್ಷದ ಒಂಜಿ ಅಡಿಟ್ ಪಕ್ಷನ ಕಟ್ಟದಿತ್ತನಲ್ಲ ಆರು ಸಾಮಾಜಿಕ ರಂಗಡ್ ಜಾತಿ ಮತ ಭೇದ ಬುರ್ದು ಮಾತೆರೆಗ್ಲ ಒಂಜಿ ಆತ್ಮೀಯರಾದ ಪುನಂಚಿನ ಸೀತಾರಾಮ್ ಬಂಗೇರಿಗೆ ನಮ್ಮ ಉಳ್ಳಾಲ ಭಾಗಡ್ ರಾಣಿ ಅಬ್ಬಕ್ಕನ ಪ್ರತಿಮೆ ನಿರ್ಮಾಣ ಮಲ್ತನಂಚಿನ ರುವಾರಿಲಾದ ಪುನಂಚಿನ ಸೀತಾರಾಮ್ ಬಂಗೇರಿಗೆ 2 ಸಾರ ತೀರ್ವಣೆ ಕರ್ನಾಟಕ ರಾಜ್ಯೋತ್ಸವ ದಕ್ಷಿಣ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದಿದ್ದು ನಮಕ್ ಮಾತೆರೆಗ್ಲ ಅಭಿಮಾನ ದಯಪಂಡ ಯಾರು ಉಳ್ಳಾಲದಾರ್ ಎಂಗ್ಲ ನೆರೆಕೆರತಾರು ಎಂಗ್ಲ ಊರುಗೊಂಜಿ ಅರ್ನ ಒಂಜಿ ಸಾಧನೆ ತೂದು ನಮ್ಮ ಸರ್ಕಾರ ನಮ್ಮ ಜಿಲ್ಲಾಡಳಿತ ಅರೆಗೊಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರ್ಪೊಂಜಿ ಭಾಗ್ಯ ಅಂತ ಪಂಡದು ಅರೆಗೆ ಈ ಸಂದರ್ಭಡು ಎಂಗ್ಲ ತೊಕೊಡ್ದ ಸೇವಾ ಸಂಸ್ಥೆ ಒಂಜಿ ಸೇವಾ ಚಟುವಟಿಕೆ ಪುನಂಚಿನ ಶ್ರೀ ಸಾಯಿ ಪರಿವಾರ ಸಂಸ್ಥೆದ ಲೆಕ್ಕೊಡು ಇನಿ ಅಭಿನಂದನೆ ಮಲ್ಪೆರೆ ಬೋಡದು ಎಂಗ್ಲಿನಿ ಅರ್ನ ಜಾಲ್ಡು ಬತ್ತು ಸೇರಿದ ಅರ್ನ ಇಲ್ಲಲು ಒಂದು ಅರೆಗೆ ಬಾಲಕೃಷ್ಣ ಮಂದಿರದಲ್ಲಿ ಎಂಕ್ಲು ಸಾರ್ವಜನಿಕ ಅಭಿನಂದನೆ ಸಮಾರಂಭದಲ್ಲಿ ಅರ್ನ 80ನೇ ವರ್ಷದ ಪುಟ್ಟು ಬರ್ಬದಾನಿ ಮಲ್ತದೆ ಅಂಚಿತಿ 83ನೇ ವರ್ಷದ ಸಂದರ್ಭಡು ಅರೆಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದ್ರೆ ಎಂಗ್ಲ ಮಾತ್ರ ಖುಷಿ ಆಪ್ನ ಸಂದರ್ಭಡು ಇದು ಸಾಯಿ ಪರಿವಾರ ಟ್ರಸ್ಟ್ ತೊಕ್ಕೊಟ್ಟಿದ್ದ ಲೆಕ್ಕಡು ಅರೆಗೆ ಅಭಿಮಾನಪೂರ್ವಕ ಒಂದು ಅಭಿನಂದನೆ ಮಲ್ಪೆರೆ ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರು ಬೊಕ್ಕ ಬಾಲಕೃಷ್ಣ ಮಂದಿರ ಅಧ್ಯಕ್ಷರು ಅವೆಲ್ಲ ಕಡೆ BJP ಜಿಲ್ಲಾ ಕಾರ್ಯದರ್ಶಿ ಅದು ಪುನಂಚನ ಪರಮ ಶಿಷ್ಯ ಅದು ಪುನಂಜ ಸೀತಾರಾಮ್ ಬಂಗೇರ್ನ ಪರಮ ಶಿಷ್ಯ ಅದು ಸತೀಶ್ ಕುಂಪಲ್ ಉಳ್ಳೇರು ಅರೇನು ನಿಕ್ಲ ನಮ್ಮ ಮಾತಿನಲ್ಲಿ ಪರವದಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂದೊಂದಿಲ್ಲ ಅಂಚನೆ ಕರ್ನಾಟಕ ರಕ್ಷಣಾ ವೇದಿಕೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅಧ್ಯಕ್ಷರಾದ ಒಂಜಿ ಕುಲಾಲ ಮುಖಂಡೆ ಅದು ಪುನಂಚಿನ ಉದ್ಯಮಿ ಅನಿಲ್ ದಾಸ್ ಉಳ್ಳೇರು ಈ ಸಂದರ್ಭಡು ಆರ್ಲ ಒಂಜಿ ಅರ್ನ ಮಾರ್ಗದರ್ಶನ ಒಂಜಿ ಕುಲಾಲ ಸಮಾಜನ ಹಿಂದುಳಿದ ವರ್ಗದ ಒಂದು ಸಮಾಜನ ಕಟ್ಟುನಂಜಿನ ಕೆಲಸನ ಅನಿಲ್ ದಾಸ್ ಮಲ್ದೊಂದಿಲ್ಲ ಅರೆಲ್ಲ ಈ ಸಂದರ್ಭ ಆತ್ಮೀಯವಾದ ಸ್ವಾಗತ ಮಂದೊಂದಿಲ್ಲ ಅಂಚನೆ ಬಾಕಿದ ಎಂಕ್ಲ ಸಾಯಿ ಪರಿವಾರದ ಟ್ರಸ್ಟ್ದ ಅಂಜನೆ ಪುರಸಭೆದ ಸೋಮೇಶ್ವರ ಪುರಸಭೆದ ಸದಸ್ಯರಾಯನಂಚಿನ ಹರೀಶ್ ಕುಂಪಲ್ ಒಲ್ಲೆರ್ ಅರೆಲ್ಲ ಆತ್ಮೀಯವಾದ ಈ ಗೌರವದ ಸ್ವಾಗತ ಮಂತೊಂದು ಅಂಚನೆ ಸಾಯಿ ಪರಿವಾರ ಟ್ರಸ್ಟ್ದ ಎಂಕಲ ಬಾಲಕೃಷ್ಣ ಮಂದಿರದ ಆಡಳಿತ ಮಂಡಳಿ ಸದಸ್ಯರಾದ ಗಣೇಶ್ ಅಂಚನ್ ಉಲ್ಲೇರು ಅವೆಲ್ಲ ಕಡೆ ಜಗದೀಶ್ ಆಚಾರ್ಯ ಉಲ್ಲೇರು ಅವೆಲ್ಲ ಕಡೆ ಸಾಯಿ ಪರಿವಾರ ಟ್ರಸ್ಟ್ದ ಸತೀಶ್ ಭಟ್ನಗರ ಎಂಗ್ಲ ಸಂಚಾಲಕರ ಟ್ರಸ್ಟಿ ಅನಂಜ ಪುರುಷೋತ್ತಮ ಕಲ್ಲಾಪು ಅವೆಲ್ಲ ಕಡೆ ಶವೀತ್ ಉಚ್ಚಿಲ್ ಬೊಕ್ಕ ಶ್ರೀಕಾಂತ್ ಗಟ್ಟಿ ಅವೆಲ್ಲ ಕಡೆ ಪ್ರವೀಣ್ ಕೊಲ್ಯ ನಾಗೇಶ್ ಕುಂಪಲ ಮಕ್ಕಳನ್ನ ಮಾತಿರಲ್ಲ ಈ ಸಂದರ್ಭಡು ಅಕ್ಲ ಉಪಸ್ಥಿತಿಯನ್ನು ಗೌರವಿಸೋದು ನನಗೆ ಸೀತಾರಾಮ್ ಬಂಗೇನ ಬಗ್ಗೆ ಈ ಸಂದರ್ಭಡು ಶುಭಾಶಯ ಭಾರಿ ಖುಷಿ ಪಡೆನೇಟು ಒಂಜಿ ಉಳ್ಳಾಲ ಭಾಗದ ಒಂಜಿ ವ್ಯಕ್ತಿತ್ವ ನಾವು ಸತೀಶ್ ಕುಂಪಲ ಮಾತೆರಲ್ಲ ಖುಷಿ ಪಡೇತಾರೆ ಅಂತರ್ಜಾಲ ಉಪ್ಪು ಪಕ್ಕ ಬೆತೆ ಬೆತೆ ಸೀತಾರಾಮನ ದಿಕ್ಕಿನ ಭಾರಿ ಖುಷಿ ಅಂದರೆ ಐಟ್ಲ ಹೆಮ್ಮೆಡು ಒಂಜಿ ಖುಷಿ ಪಡೆ ಸತೀಶ್ ಕುಂಪಲ ಅರ್ನ ಬಗ್ಗೆ 2 ಪಾತ್ರ ಕರೋಡು ಪಡೆದ ಗ್ರಾಮದ ಸೋಮನಾಥ ದೇವರಿಂದ ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿಡ್ ಪ್ರಾರ್ಥನೆ ಮಲ್ತೊಂದು ಇನ್ನಿ ಇಡೀ ಉಳ್ಳಾಲಗತ್ತು ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಅತ್ಯಂತ ಒಂಜಿ ಸಂತೋಷದ ದಿನ ದಯಪಂಡ ಸೀತಾರಾಮ್ ಬಂಗೇರ್ ಇಡೀ ಉಳ್ಳಾಲಗತ್ತು ಆರು ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ವಾಜಪೇಯಿನ ಒಂಜಿ ಆದರ್ಶನ ಮೈಗೂಡಿಸ ಒಂದು ಬತ್ತನಾರು ನಮ್ಮ ಉಳ್ಳಾಲ ಭಾಗಕ್ಕೆ ಪ್ರವೀಣ್ ಮಲ್ಯಕನೇ ಆರು ಭೀಷ್ಮೆ ಎಂಕ್ಲೆಗೆ ಮಾತೆರೆಗ್ಲ ನಿರಂತರ ಮಾರ್ಗದರ್ಶನ ಮಲ್ತನಾರು ಆರು ಸಮಾಜದ ಕಟ್ಟ ಕಡೆದ ಜನಕ್ಕಲ್ನ ಪರವಾದ ಭಾರಿ ಕಾಳಜಿ ವಹಿಸಿದ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಶುರುವಾಯಿನಾರು ಜನಸಂಘ ಅದು ಭಾರತೀಯ ಜನತಾ ಪಾರ್ಟಿ ಅದು ಒಂಜಿ ಜನಪ್ರತಿನಿಧಿ ಅದು ಸೋಮೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರಾದ ಇಡೀ ಉಳ್ಳಾಲಡ್ ಸಾಂಸ್ಕೃತಿಕವಾದ ಹಬ್ಬಕ್ಕ ಉತ್ಸವ ಇನಿ ಆಚರಣೆ ಅವನುಂಡು ಆಂಡ ರಾಣಿ ಹಬ್ಬಕ್ಕನ ಪ್ರತಿಮೆನ ಪ್ರತಿಷ್ಠಾಪನೆ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡ ಅತನ ಕರ್ನಾಟಕದ ಒಲ್ಪಾನ್ ಆದಿತ್ತಂದ ಅವು ಸೀತಾರಾಮ್ ಬಂಗೇರ್ನ ನೇತೃತ್ವಡು ರಾಣಿ ಹಬ್ಬಕ್ಕನ ಪ್ರತಿಷ್ಠಾಪನೆ ಮಲ್ತೀನಿ ಆ ಹಬ್ಬಕ್ಕ ಸರ್ಕಲ್ ಉಳ್ಳಾಲಡ್ ಇಂಚಿತ್ತಿನ ಒಂಜಿ ಮೇರು ವ್ಯಕ್ತಿತ್ವದ ಜನ ಇನಿ ಉಳ್ಳಾಲದಂಚಿನ ಒಂಜಿ ಸೂಕ್ಷ್ಮ ಪ್ರದೇಶಡ್ ಶಾಂತಿ ಸುವ್ಯವಸ್ಥೆಯಾದ ಕಾರಣಕ್ಕೋಸ್ಕರ ಸೌಹಾರ್ದದ ವ್ಯಕ್ತಿ ಏರ್ಪಂಡ ಅವು ಸೀತಾರಾಮ್ ಬಂಗೇರ್ ಮಾತ ಸಮಾಜನ ಅತ್ಯಂತ ಎಡ್ಡ ರೀತಿಯ ಪ್ರೀತಿ ಮಲ್ಪನಂಚಿನ ಜನ ಸೀತಾರಾಮ್ ಬಂಗೇರ್ ಎಂಕ್ಲೆಗೆ ಮಾತೆರೆಗ್ಲ ಎನ್ನ ಪಪ್ಪನ ಕಾಲದಿಂಚಲ ಆರು ಎಂಕ್ಲೆಗೆ ಹಿರಿಯರಾದಪ್ಪನಂಚಿನ ಸೀತಾರಾಮನ್ನೇ ಎಂಕ್ಲನ ಜೋಕ್ಲೆಡ್ದು ಇನಿ ಮುಟ್ಟಲ ಎಂಕ್ಲೆಗೆ ಎಡ್ಡ ರೀತಿಯ ಮಾರ್ಗದರ್ಶನ ಮಲ್ಪನಾಗ ಎಂಕೊಂಜಿ ಭಾರಿ ಎಡ್ಡ ರೀತಿಯ ನೆನಪು ಈ ಸಂದರ್ಭಡೆ ಅನ್ ಮಲ್ಪೋಡು ಜಿಲ್ಲಾ ಪಂಚಾಯತ್ ಓಟು ಗುಂತೆರೆ ಬಂದಾಗ ಅವ್ರನ್ನ ಆಶೀರ್ವಾದ ತೆತ್ತೊನ್ನಾಗ ಆರು ಫಂಡೇರು ಈ ಜಿಲ್ಲಾ ಪಂಚಾಯತ್ ಮೆಂಬರಪ್ಪ ಅಂಡ್ ಆ ಜಿಲ್ಲೆಗೆ ಭಾರಿ ಎಡ್ಡ ರೀತಿಯ ಕೆಲಸ ಮಲ್ಪೋಡು ಉದಾರ ಆಲ್ಮಲ್ತೊಂದು వచ్చింది ಅರ್ನ ಒಂಜಿ ಮಾರ್ಗದರ್ಶನ ಬೊಕ ಅರ್ನ ನೆನಪುನು ದಿವಂದಿ ಹಂಗೆ ಕೆಲಸ ಮಲ್ತದೆ ಇನಿಕ್ಲ ಒಂಜಿ ಶಬ್ದನಿ ಆನು ಮಾತಮ ಇಟ್ಲ ಪನ್ಪನು ಆರು ಬಾರಿ ವರ್ಷದಿಂದ ಪನೊಂದಿತ್ತಿನ ಒಂಜಿ ಸಂಗತಿ ಬಂಡ ಕೃಷಿಕರಿಗೆ ಭತ್ತದ ಕೃಷಿನ ಒರಿಪಾಡು ಪನೊಂದಿತ್ತೇರು ಆರು ಖಾಲಿ ಸಾಮಾಜಿಕ ಕಾರ್ಯಕರ್ತೆ ಆಯ್ತು ಕೃಷಿತ ಬಗ್ಗೆ ಅರ್ಧಪ್ಪು ನಂಚಿನ ಒಂಜಿ ಆ ಜ್ಞಾನ ಕಾಳಜಿ
ಇನಿ ಅಂಕ ಜಿಲ್ಲಾ ಪಂಚಾಯತ್ ಮೆಂಬರ್ ಆಯ್ಬೇಕ ಗೊತ್ತಾನ ಭತ್ತದ ಕೃಷಿ ಈ ಜಿಲ್ಲೆಗೆ ಏತ್ ಬೋರ್ಡ್ ಒಂದು 1,00,000 ಹೆಕ್ಟೇರ್ ಇತ್ತಿನಂಚಿನ ಭತ್ತದ ಕೃಷಿ ಇನಿ 15,000 ಹೆಕ್ಟೇರ್ಲ ಇಜ್ಜಿ ಅವ್ವಾರ್ನ ಮನಸ್ಸಿದ ಬ್ಯಾನಪುನು ಭತ್ತದ ಕೃಷಿ ಜಾಸ್ತಿ ಆವಡು ಪನ್ಪನ ಅದ್ರ ಬಗ್ಗೆ ಪಂಡ್ರೆ ಮಸ್ತ್ ಸಂಗತಿಲುಂಡು ನಾನು ನಿರಂತರವಾದ ಈ ಸಂದರ್ಭ ಎಂಕ್ಲು ಪನದು ಪೋಪನಂಚಿನ ಸಂಗತಿಲೇನು ಖಂಡಿತ ಪನದು ಪೋಪ ನಾನು ಈ ಸಂದರ್ಭ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂದು ಗೌರವಾನ್ವಿತ ಉಸ್ತುವಾರಿ ಸಚಿವರು ಸೀತಾರಾಮ್ ಬಂಗೇರ್ ಪಂಡಿಬೆಟ್ಟಿಗೆ ಒಂದು ಇಡೀ ಜಿಲ್ಲೆಯಲ್ಲಿ ಅರ್ಹ ವ್ಯಕ್ತಿ ಯಾರೆಂದರೆ ಅದು ಸೀತಾರಾಮ್ ಬಂಗೇರ್ ಅವರಿಗೆ ಕೊಡಲೇಬೇಕು, ಅದು ಭಾರಿ ತಡ ಆಯಿತು ಅವರಿಗೆ ಕೊಡಬೇಕು ಎನ್ನುವ ಒಂದು ಪಾತ್ರನ ಪನ್ಪುನ ಮುಖಾಂತರ ಇಡೀ ನಮ್ಮ ಈ ಮಂಗಳೂರು ಕ್ಷೇತ್ರದ ಮಾತ BJP ದಕ್ಲಿನ ವಿಶ್ವಾಸಕ್ಕೆ ತಂದು ಇಡೀ ಜಿಲ್ಲೆದ ಜನಕ್ಲಿನ ವಿಶ್ವಾಸಕ್ಕೆ ತಂದು ಇನ್ಯಾರಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿನ ಕೊಡ್ತೇವೆ. ನೇಕ್ ನಮ್ಮ ಕರ್ನಾಟಕ ರಾಜ್ಯದ BJPದ ಅಧ್ಯಕ್ಷರೆಲ್ಲ ನಮ್ಮ ಸಂಸದರ ನಂಚಿನ ನಳಿನ್ ಕುಮಾರ್ ಕಟೀಲ್ರ ಭಾರಿ ಸಂತೋಷದ ಅರೆ ಕೊರ್ಪನ ಸಂಗತಿಲೇನೆ ಭಾರಿ ಪೂರಕವಾದ ಸಹಕಾರ ಮಂತದ್ದು ಇನ್ನು ಕೊರ್ಪಾನಂಚಿನ ಕೆಲಸಲೇನು ನಳಿನ್ ಕುಮಾರ್ ಕಟೀಲ್ ಮಲ್ದೇರು ಎಂಕ್ಲೆಗೆ ಮಾತ್ರೆಗಳ ಒಂಜಿ ಹಿರಿಯರ ಏನಂಚಿನ ಅರೆಗೆ ತೆಗೆದು ಭಾರಿ ಸಂತೋಷದ ಸಂದರ್ಭಡ್ ಇನ್ನು ಈ ಸಾಯಿ ಪರಿವಾರದ ಮುಖಾಂತರ ಪ್ರಥಮತವಾದ ಶುರುಕಾದ ಎಂಕ ಅನಿಲ್ ದಾಸ್ ಉಪ್ಪುನ ಬಾರಿ ಖುಷಿ ದಯಬಂಡ ಉಳ್ಳಾಲ ಆತನ ದಕ್ಷಿಣ ಕನ್ನಡ ಒಂದು ಎಲ್ಲಿಯ ಸಮಾಜ ಕುಲಾಲ ಸಮಾಜ ಇನಿ ಭಾರಿ ಕೊಡುಗೆ ಕೊಡ್ತು ನಂಚಿನ ಸಮಾಜ ಅಮ್ಮೆಂಬಲ ಬಾಲಪ್ಪೇರು ಹಿಡಿದು ಬತ್ತನ ಸೀತಾರಾಮ್ ಕುಲಾಲ್ ಹಿಡಿದು ಬತ್ತನ ಸೀತಾರಾಮ್ ಬಂಗೇರ್ ಐಟ್ ಮೇರು ವ್ಯಕ್ತಿತ್ವದಾರಿ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಆ ಸಮಾಜ ಉಪ್ಪುನಂಚಿನ ಮೇರು ವ್ಯಕ್ತಿತ್ವ ಏರ್ಕಂಡ ಇಡೀ ಸೀತಾರಾಮ್ ಬಂಗೇರ್ ಖಾಲಿ ಸಮಾಜಕ್ಕೆ ಸೀಮಿತ ಒಂದು ಹಿಂದೂ ಸಮಾಜಕ್ಕೆ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿ ಒಂದು ವ್ಯಕ್ತಿಗಳ ಸಮಾಜಮುಖಿಯಾದ ಕೆಲಸ ಮಂತನಾರು ಇನ್ನು ಮಾತೆರ್ನ ಜನಕ್ಲನ ಪರವಾದಲ್ಲ ನಮ್ಮ ಜನಪ್ರತಿನಿಧಿಗಳ ಪರವಾದ ಸಂಘಟನೆದ ಪರವಾದ ಇನ್ನು ವಿಶೇಷವಾದ ದಕ್ಷಿಣ ಕನ್ನಡದ ಜಿಲ್ಲೆದ ಜಿಲ್ಲಾಧಿಕಾರಿಗಳ ಬೊಕ್ಕ ಕನ್ನಡ ಸಂಸ್ಕೃತಿ ಇಲಾಖೆದ ಅಧಿಕಾರಿಗಳ ಈ ಸಂದರ್ಭದಲ್ಲಿ ಅತ್ಯಂತ ಹೃದಯಪೂರ್ವಕವಾದ ಅಭಿನಂದನೆ ಸಲ್ಲಿಸವೆ ಅವ್ರನ್ನ ಜೀವನ ನನಾತ್ ಉಜ್ವಲ ಆವಡು ಆರೆಗೆ ನನಾತ್ ಆಯುಷ್ಯ ತಿಕ್ಕಾಡು ಅವ್ರನ್ನ 83 ವರ್ಷಡ್ಲ ನಮ್ಮೊಟ್ಟಿಗೆ ಓಡಾಟ ಮಲ್ಪನ ತೂನಗ ಎಂಗ್ಲಿಗೆ ಒಂಜಿ ಪ್ರೇರಣೆ ಅವ್ರನ್ನ ಈ ಒಂಜಿ ಸಂತೋಷದ ಗಳಿಗೆಡ್ ನಮ್ಮ ಸೇರ್ದನೇ ನಂಗೆ ಸೌಭಾಗ್ಯ ಸಾಯಿ ಪರಿವಾರ ಎಡ್ಡೆ ರೀತಿ ಕೆಲಸ ಮಲ್ತೊಂದುಂಡು ಸಾಯಿ ಪರಿವಾರದ ಮುಖಾಂತರ ಪ್ರಥಮತವಾದ ಸೀತಾರಾಮನ್ನ ಬತ್ತದ ಅಭಿನಂದನೆ ಮಲ್ಪನ ಕೆಲಸಲೇನು ಮಲ್ದಿರಿ ನಾನು ಸಾಯಿ ಪರಿವಾರಗಳು ಅತ್ಯಂತ ಹೃದಯಪೂರ್ವಕವಾಗಿ ಮುಂಚಿನ ಅಭಿನಂದನೆ ಈ ಸಂದರ್ಭದಲ್ಲಿ ಸಲ್ಲಿಸವೆ ನನ್ನವರ ಆರೈಕೆ ಅಭಿನಂದನೆ ಸೀತಾರಾಮ ಇನ್ನು ಕಾಡೆ 7 ಗಂಟೆಗೆ ನಿರ್ಧಾರ ಮಲ್ತೀನಿ ಅಂಚೆನ ಹತ್ರ ಇಂಕ್ಲ ಜಾಸ್ತಿ ಜನ ತಿಂಗ್ಲ ಟ್ರಸ್ಟ್ನಾಗ್ಲಿ ಮಾತಲ್ಲೇ ತೊಂಬತ್ತು ಈ ಒಂಜಿ ಸಂದರ್ಭ ಅಭಿನಂದ ದಯಬಣ್ಣ ಬೈದು ನಂಚಿನ ಮಾತೆಲ್ಲ ಒಂಜಿ ಸಮಾಜ ಸೇವಾ ಸಂಸ್ಥೆಡ್ ಕೆಲಸ ಮಲ್ತೊಂದಿತ್ತು ನಾಕಲೆ ಅಂಚೆನ ಹತ್ರ ಇಂಥ ಅನಿಲ್ ದಾಸ್ಲು ಆರ ಈ ಒಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ಇಕ್ಕನ ಸಂದರ್ಭಡು ಸೀತಾರಾಮ್ ಬಂಗೇರಿಗೆ ಶುಭಾಶಯನ ಕೊರೋಡು ಪಂಡ ವಿನಂತಿ. ಇನಿ ಸೀತಾರಾಮ್ ಬಂಗೇರಿಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬೈದಿನ ಪ್ರತಿ ಒಂಜಿ ಜನಸಾಮಾನ್ಯಗಳ ಕಾರ್ಯಕರ್ತಗಳ ಇನ್ನಿತ್ತ ಸಾಯಿ ಪರಿವಾರ ಪಂಪಂಜಿ ಈ ಒಂಜಿ ನಮ್ಮ ಟ್ರಸ್ಟಿಡ್ ಮುಖಾಂತರ ಅವು ನಮ್ಮ ಪ್ರವೀಣ್ ಕುಂಪಲಾದುಪ್ಪು ಪುರುಷೋತ್ತಮ ಬೈಲಾತ್ವಾರ ಟ್ರಸ್ಟಿದಾಗಲು ಅವೇಲಕ ನಮ್ಮ ಸತೀಶನ ಮುಂದಾಲೊತ್ತಡು ಇನಿ ಬತ್ತದ ಎಂಟು ಪೂರ ಈ ಒಂಜಿ ಕಾರ್ಯಕ್ರಮದ ಪಾಲ್ದೆತ್ತನ ಪಂಪನಕ್ಕೆ ಸಂತೋಷ ಆವನುಂಡು. ಇನ್ನಿತ್ತ ಇತ್ತ ವಿಷಯ ಆರು ಕುಲಾಲ ಸಮುದಾಯದ ಒಂಜಿ ಹಿರಿಯ ವ್ಯಕ್ತಿ ಅವೇಲಕ ಪಕ್ಷಗೆ BJP ಪಕ್ಷಡ್ ಎತ್ತೋ ವರ್ಷದಿಂಚ ಪಕ್ಷ ದಾದ ಕೊಡ್ತು ಅಲ್ಲಿ ಕೇನಂದೆ ಪಕ್ಷಗಾದ ಅವ್ರನ್ನ ತಳಮಟ್ಟದ ಕಾರ್ಯಕರ್ತರು ಅದಕ್ಕೆ ಪ್ರತಿವರೆಗಳ ಒಂಜಿ ಮಾರ್ಗದರ್ಶನ ಮಂತದ್ದು ಇಡೀ ಜಿಲ್ಲೆಡ್ ರಾಜ್ಯಡ್ ಅವ್ರನ್ನ ಒಂಜಿ ಸೀತಾರಾಮ್ ಬಂಗೇರ್ ಪಂಡ ಹಿಂದುಳಿದ ಸಮುದಾಯದ ಒಂಜಿ ಕುಲಾಲ ಸಮುದಾಯದ ಒಂಜಿ ಹಿರಿಯ ವ್ಯಕ್ತಿ ಪಂಪಣಕ್ಕೆ ಭೀಷ್ಮ ಪಂಪಣ ಒಂಜಿ ಬಿರುದಲ ದಿಕ್ಕದನರೆಗೆ ಅಂಚಿನ ಒಂಜಿ ಕೆಲಸ ಮಂತ್ರಿ ಅಂಚಿನ ನಮ್ಮ ಸೀತಾರಾಮ್ ಬಂಗೇರ್ ನೀನು ಉಸ್ತುವಾರಿ ಸಚಿವರು ಸಂಸದರು ಅವೇಲಕ ನಮ್ಮ ಪ್ರತಿ ಒಂಜಿ ಪಕ್ಷಡ್ ಇತ್ತಿನಂಚಿನ ಹಿರಿಯ ಮಾರ್ಗದರ್ಶನದ ಒಂಜಿ ವ್ಯವಸ್ಥೆ ಮಂತ್ರಿ ಅಂಚಿನ ನಮ್ಮ ಸೀತಾರಾಮ್ ಬಂಗೇರಿಗೆ ಈ ರಾಜ್ಯೋತ್ಸವ ಪ್ರಶಸ್ತಿ ಒಳಿದು ಬೈದರು ಈ ಒಂಜಿ ಪೊರ್ತುಡು ನನಾತ್ ಅವರಿಗೆ ಆಯುಷ್ಯ ದೇವರ ಯಾರಿಗೆ ಕೊಡ್ತೇರು ಅವೇಲಕನ ಆರೋಗ್ಯ ಎಲ್ಲ ಕೊಡ್ತೇರು ಅಂಚಿನ ಒಂಜಿ ಸೀತಾರಾಮ್ ಬಂಗೇರ್ ನನಾಯಿನತ್ ಆಯುಷ್ಯ ಆರೋಗ್ಯಡ್ ಆರ್ ನನಾತ್ ಪಕ್ಷದ ನಮ್ಮ ಇತ್ತದ ಕಾರ್ಯಕರ್ತರಿಗೆ ಅದು ದುಂಬದಾಗಲಿ ಪೂರ ಮಾರ್ಗದರ್ಶನ ಮಂತೊಂದುಲ್ಲೇರು ಆ ಕೆಲಸ ನನಾತ್ ತುಂಬ ಅಂತಂದು ಪೋಡು ಅವೇಲಕ ಅವರಿಗೆ ನನಾತ್ ಹೆಚ್ಚಿನ ಪ್ರಶಸ್ತಿ ಬಿರುದಲು ಬರ್ಪಳಕ ಆ ಭಗವಂತ ಅನುಗ್ರಹ ಮನ್ಪಡು ಬಂದು ಆ ಸೋಮನಾಥನ್ಲ ನಮ್ಮಿನ ಮಾತಾ ದೇವರನ್ನು ಪ್ರಾರ್ಥನೆ ಮಾಡ್ತದ್ದು ಎನ್ನೆಲ್ಲ ಶುಭಾಶಯ ತಿರುಪಾಂಡು ಈ ಪರಿವಾರ ಕಾರ್ಯಕ್ರಮ ಒಟ್ಟಿಗೆ ಜೋಡಣೆ ಮಲ್ತನಲ್ಲ ಒಂಜಿ ಸಂಸದ ಪರವಾದ ಇನಿ ಅರೆಗೆ ಗೌರವ ಮಲ್ಪನಂಚಿನ ಇನಿ ಬಾಲಕೃಷ್ಣ ಮಂದಿರದ ಪರವಾದ ಸತೀಶ್ ಕುಂಬಲ ಶಾಲ್ಪಾರದ ಗೌರವ ಮಲ್ಪಡು ಮಾಡೋದು.
ಯಾನು ಬಯಕದ ಹೆಂಗೆ ಅವತ್ತು ಒಂದು ಅಪೇಕ್ಷೆಯನ್ನು ಇದ್ದಾಂಡ ಅಂಡ ಸತೀಶ್ ಬರ್ತದೆ ನೆಟ್ಟು ಹಲವಾರು ಏನು ಚೂರು ನನಗೆ ಗೊತ್ತು ಸತೀಶನ ಪಾತ್ರ ಇಟ್ಟು ಪ್ರಧಾನ ತೋಜು ಈಗ ಪಡೆದು ಸತೀಶಾಗಿ ಬೊಕ್ಕ ಈಗ ಪ್ರಯತ್ನ ಮತ್ತು ಮಾತ್ರ ಇಲ್ಲ ಎನ್ನ ಅಭಿನಂದನೆ ఒక యాన దిగులేకి ఎన్న మిత్తు ఏతు ప్రీతిదియార దీది బైదారు ఎంకు నికుల మిత్తు ప్రీతి ఆపణించడం నికుల మల్ప సాధన ఎంకు దాల గౌరవం ಕೊಡ್తుంಡ ఇంక ಅವು ಯಾಪಲ ವೈಯಕ್ತಿಕ ನೀತಿ ಯಾನ ಆಕಾಂಕ್ಷೆತ್ತು ಇಂಕ ಸತೀಶ ಕೆಲಸ ಮಲ್ತಂಡಲ್ಲ ಇಂಕ ಸಂತೋಷ ಅವು ಕೆಲಸ ಎಡ್ಡೆ ಸಮಾಜಕ್ಕೂ ನಮ್ಮ ದೇಶಕ್ಕೂ ಕೊಡೋದು ಅಥವಾ ಧರ್ಮ ನೀತಿಗೆ ಕೊಡೋದು ಏನು ಕೆಲಸ ಮಾಡ್ತಾರಲ್ಲ ಆತೆ ಯಾನ್ ಮಲ್ತಾನೆ ಆತೆ ಸಂತೋಷ ಪಡೆಯೋಣ ಯಾನು ಅಂಚ ಅದು ನಿಕ್ಲೇಗಿ ಆ ಸೋಮನಾಥೆ ಯಾನ್ ನಮ್ಮನ್ನ ಇವ್ರ ಮಾತು ನಮ್ಮ ಆ ಉದ್ದೇಶಕ್ಕೂ ಸಂಘಟನೆ ಮತ್ತು ಒಂದು ಓವೇ ಕಾರ್ಯ ಅವಳು ಎಲ್ಲಿಯ ನಮ್ಮ ಜವನೇರನ್ನ ಕೂಟಾಡೋದು ನಮ್ಮ ರಾಷ್ಟ್ರ ಕೂಟ ಆ ಸಂಘಟನೆಗಳು ಪೋಳಿ ಐಕೈಕ ಪೋಳಿ ಕೆಲಸ ಮಾಡ್ಬೋದು ಆ ಕೆಲಸಗಳು ವೈಯಕ್ತಿಕ ನಿರೀಕ್ಷತೆ ನಮ್ಮ ಸಾಮೂಹಿಕವಾದ ನಿರೀಕ್ಷೆ ನಮ್ಮ ದೇಶದ ಧರ್ಮದ ಬಗ್ಗೆ ಒಂದು ಮನಸ್ಸು ಮುಕ್ತ ಮನಸ್ಸಿಂದ ಈತ ಉದಾಹರಣೆಗೆ ಯಾನ ಅಪೇಕ್ಷೆ ಅಂತೀವಿ ಅದನ್ನು ನಮ್ಮ ಮಲ್ಪನ ನಮ್ಮ ಆಪ್ತ ಸಾಕ್ಷಿಗಾದ ನಮ್ಮ ಕೆಲಸ ಮಲ್ಪೋಡು ದೇವರೇ ನಂಗೆ ಏತೈತು ಉಂಡ ನಮ್ಮ ಭೂಮಿದ ಇತ್ತು ಬರ್ತದೆ ಏತೈತು ನಂಗೆ ಮೂಲ ಮೆರೆಗೋಡ ಆತ ಬತ್ತೇ ಬರ್ಪುಣು ಉದಾಹರಣೆಗೆ ಎಂದುವೆ ಯಾನ ನಿರೀಕ್ಷೆ ಮಲ್ತೀವಿ ಒಂಜಿ ಏನ ಮುಖ್ಯವಾದ ಪನುಡು ಉಂಡ ಒಂಜಿ ಮಾತೆರಲ ಏನಂತ ಪಣುತ್ತಾರೆ ಸಿದ್ದರಾಮಣ್ಣ ಇದಕ್ಕೆ ಪಾರ್ಟಿ ದಾದಕೊಂಡು ಇದೇನು ಈತು ಸಮಯ ಬಂತಾರೆ 25 ವರ್ಷ ಪಾರ್ಟಿ ಅಂಚಾಲ ಮಾತಾಡ್ತಾರೆ ಆಡ ಅವು ಒಂಜಿ ಕಲೆ ಒಂಜಿ ಪೋಂಡು ಓ ಏನು ಸಂತೋಷ ಪಂಡ ಏನಾರ್ದಾದ ಪಾರ್ಟಿ ನೇಕ್ ಯಾನು ಸಂಸ್ಥೆಗೆ ಹಾಳುಪುದಾರ ಬರಲ್ಲ ಒಂಜಿ ಕಲೆ ಮಾಜಿಲ್ಲ ಕಾಂಡು ಸರ್ಕಾರದ ಮುಖಾಂತರ ಕುರಿ ಇದು ಕೊನೆಯಲ್ಲಿ ಸಂತೋಷವನ್ನು ಸ್ವೀಕಾರ ಮಾಡ್ತದೆ ಏನದಿಂದ ಏನನ್ನು ದೇವರು ಇತ್ನೇಟ್ನ ಎಂಚನ ಪೇರ ಬೊಕ್ಕರೇನ ಎಡ್ಡೆತು ಉಪ್ಪಿನಂಚಿನ ಆ ಯೋಗ ಭಾಗ್ಯ ಹೆಂಗೆ ಕೊರಡು ಏನು ಸುಖ ಸಂಪತ್ತಿಗೆ ಬಯಕಿನ ಆಯ್ತು ಲಜ್ಜಂದ್ರೆ ಇತ್ತು ನಲ್ಲ ಬಯಕುಜಿ ಅಡ ಸರ್ವೇರಿನ ಸುಖ ಅಲ್ಲ ಇತ್ತನ್ನ ಐಟೇ ಸಂತೋಷ ಒಳಪಿನ ಆ ಬುದ್ಧಿ ದೇವರು ಹೆಂಗೆ ಕೊಡ್ತೇವೆ ಐನ ನಿರಂತರ ಆ ಸೋಮನಾಥರ ನಟವನ್ನು ಮಾತಿರಲ್ಲ ನಿಖಿಲ ಅದು ನಮ್ಮ ವ್ಯಕ್ತಿಗಾದ ಆಂಡ ಒಂಜಿ ಪಾತ್ರ ಬಂದ್ಮೇಲೆ ಜವಂಡರಡ ಕೆಲವು ಸರ್ತಿ ಯಾನು ಎಲ್ಲಿ ಪುನಃ ಒಂದು ಮಿಲಿಟ್ರಿದ ದಿಕ್ಕಿದ್ದಾರೆ ಅದೊಂದು ಪಾತ್ರ ಅಂತೇಳಿ ಇಜವಂಡ आप बचाओ मिलिट्री तक लेकिन घोषणा थी इतना उंडा जीवती आप बचाओ देश बचाओ निकले यापल ನಮ್ಮ ವೃತ್ತಿ ಐಕ್ ಪ್ರಾಧಾನ್ಯತೆ ಕೊಡು ಐನ್ ಮಲ್ಪೋಡು ಐನ್ ಮಲ್ತಿನ ಬೊಕ್ಕ ನಮ್ಮ ಸೇವಾ ರೋಪೋಡು ರಾಷ್ಟ್ರ ನನಂಜಬೊಕ್ಕದು ನಮ್ಮ ಆಜೆ ತತ್ತದ ಮಲ್ತಂಡ ಅವು ಪೂರ್ಣ ಮಲ್ಪೆರೆ ಆಪಜಿ ಅಂಚಾಯನ ಹಿಡಿದು ಮಾತಾರಲ್ಲ ನಮ್ಮ ಒಯ್ದು ಸ್ಟೆಪ್ ಹೋದು ನಮ್ಮ ಸೇವಾ ಕಾರ್ಯ ಮಲ್ಪೋಡು ಬಂದು ನಿಗಲಿ ಮಾತ್ರೆಗಳ ಆ ಶಕ್ತಿ ಪರಮಾತ್ಮೆ ಕೊರಡು ನಮ್ಮ ರಾಷ್ಟ್ರತೆ ಎಡ್ಡೆ ನಿಟ್ಟು ಪೋದುಂಡು ಇಂಚೆನೆ ನಮ್ಮ ಮಾತೆಲ್ಲ ರಾಷ್ಟ್ರವಂಡ ಒರಿ MP ಒರಿ ಮುಖ್ಯಮಂತ್ರಿಯಲ್ಲಿದ್ದೆಲ್ಲ ಜನಸಾಮಾನ್ಯರು ಮಾತೆಲ್ಲ ನಮ್ಮ ಕೈ ಜೋಡಿಸಿಂಡ ಮಾತೆಲ್ಲ ದುಂಪೋಗು ನಂಚಾದು ಆ ಬುದ್ಧಿ ಆ ಶಕ್ತಿ ನಂಗೆ ಕೊರಡು ನಮ್ಮ ದೇಶವನ್ನು ನಮ್ಮ ಸಮಾಜವನ್ನು ನಮ್ಮ ಇಡೀ ಮಾನವ ಕುಲಕ್ಕೆ ಎಡ್ಡೆ ಹಾಪಿಲಕ್ಕ ದೇವರು ನಂಗೆ ಅನುಗ್ರಹ ಮಲ್ಪಡೋದಕ್ಕೆ ಏನೊಂದು ನಿಕ್ಲು ಮಾತ 22 ಇದು ಪ್ರೀತಿಡು ಈ ಮಾನ ಮಲ್ತಿನೇಕ ಬಡದೆ ನಿಕ್ಲಿಗೆ ಯಾನು ಸದಾ ಋಣಿ ಯಾನು ಪೊಕ್ಕದಾಲ ನಿಕ್ಲಿಗೆ ಹೆಚ್ಚಿನ ದಾಲ ನಿಂತೀಜಿ ಅಂಡ ಎರಡು ನಮಿತ ಅದು ಪ್ರೀತಿ ಹೆಚ್ಚು ಬರ್ತಾರತ್ತ ಐಕ್ ಬಡದು ಅವೇನು ಹೆಂಗೆ ನಿಕ್ಲಿನ ಪ್ರೀತಿಗೆ ತಕ್ಕ ಋಣ ತೀರ್ಸಾರ ಅಂಡ ಅಪ್ಜಿ ಅಂಡ ಯಾನು ದೇವರ ನಟೊಣ್ಣಾತೆ ಹಿಂಗೆ ಹೇಳ್ಬಂಡ ಆ ಶಕ್ತಿ ನಿಕ್ಲಿಗೆ ಮಾತ ನಿಕ್ಲಿನ ಜೀವನ ಓಲ ಒಂಜಿ ಕಷ್ಟ ಬಂದ್ಲೆಕ್ಕ ಸೋಮನಾಥೆ ಕಾಪಾಡಂದು ಯಾನ ದೇವರ ಪ್ರಾರ್ಥನೆ ಮಲ್ತಂದು ನಿಕ್ಲಿಗೆ ಪುಣ್ಯಕ್ಕೆ ಸಂತೋಷ ಎಲ್ಲ ತುಕ್ಕುನಂಜಿ ರಾಷ್ಟ್ರದ ಯಾರಿಗೇತೋ ಸನ್ಮಾನ ಅದಪ್ಪು ಆಡ ಸರ್ಕಾರದ ಗೊರ್ಪುನ ಒಂಜಿ ಅಭಿನಂದನೆ ಬಂದು ಸರ್ಕಾರನೇ ಇಡೀ ನಮ್ಮ ಕರ್ನಾಟಕನೇ ಗುರುತಿಸಲಾಕ ಆಪುಂಡು ಅಂಚಿತ ಸರಗೆ ಎಲ್ಲ ಎಲ್ಲ ಕನ್ನಡ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಜಿಲ್ಲೆದ
ನಮ್ಮ ಸರಕಾರನೇ ಅರಣ್ಯ ಎತ್ತೊಂದು ಪೋದು ಅವನಿಗೆ ಗೌರವದಮ್ಮ ರಾಜೋಷ ಪ್ರಶಸ್ತಿನೆಲ್ಲ ಸಂದಾಯರಂಡು ಐಕ ದುಂಬು ಎಂಕುಲು ಕೊರ್ಪುನಂಚಿನ 5 ಬೊಕ್ಕ ಏತು ಗೌರವ ಮಲ್ತನಲ್ಲವು ದಾಲಂದು ಬತ್ತು ಐಕ ದುಂಬೆ ಕೊರ್ನ ಎಂಕ್ಲೆ ಕೊಂಚ ಬಾರಿ ಪರಿಪೂರ್ಣ ಅಂದು ಎನ್ನಿದು ಆರೆಲ್ಲ ನಡಪುನಂಚಿನ ಆ ಕಾರ್ಯಕ್ರಮ ಎಡ್ಡೆಡು ಭಾಗವಹಿಸಿದು ನನಾತ ಆರೋಗ್ಯ ಕೊರಡು ಪನ್ಮನ ಆಶಯ ಎಲ್ಲ ಎಂಕ್ಲು ಮಾತೆಲ್ಲ ಒಂಜಿ ಕೊರೊಂದು ಅನ್ನ ಮಾರ್ಗದರ್ಶನ ಇಡೀ ಸಮಾಜ ಗುಪ್ಪಾಡು ಈ ಸಂದರ್ಭಡು ಸೀತಾರಾಮ್ ಬಂಗೇರ್ ಅಂಚಿನ ರವೀಂದ್ರ ಮರೋಲಿ ಆದುಪ್ಪು ಅಕ್ಲೆಲ್ಲ ಈ ಸಂದರ್ಭ ನೆನಪು ಅಂತಂದಿಲ್ಲ ಪಕ್ಷ ಬೋಡದ ಒಂಜಿ ಕೆಲಸ ಮಂದದ ನಂಜಿ ರವೀಂದ್ರ ಮರೋಲಿ ಆದುಪ್ಪು ಲಲಿತಾ ಸುಂದರ್ ಮಂಚಿನ ಹಿರಿಯ ಕುಲ್ಲ ಐತರ ಜನ ಈ ಒಂಜಿ ಊರುಡು ಅಕ್ಲೆ ಮಾತೆರ್ಲ ಪರವಾದ ಸೀತಾರಾಮನ ತಿಕ್ಕನೇ ಬಾರಿ ಖುಷಿ ಇದೆ ಪನ್ನೊಂದು ಐದನೇ ಮಾತೆರೆಗಳು ಸ್ವಲ್ಪ ಸಂದ ಒಂದಿಲ್ಲ ಶುಭ